ಹೆಲೋ ಗೈಸ್ ವೆಲ್ಕಮ್ ಟು ಮೈ ಮಿನಿ ವ್ಲಾಗ್ ಇನಿ ಯಾನು ಮಂಜನಡಿ ಜಾತ್ರೆದ ವಿಡಿಯೋ ಮಲ್ತೊಂದುಲ್ಲೆ ಉಲೈ ಮಸ್ತ್ ರಶ್ ಇತ್ತು ನಿಕ್ಲೆ ತೂವೊಲಿ ಅಂಚೆ ಯಾನು ಉಲೈ ವಿಡಿಯೋದಲ್ಲ ಮಲ್ಪೆರೆ ಪೋಯ್ಜಿ ಪಿದೈ ಬತ್ತದ ಯಾ ನಿಕ್ಲ ಪನೊಂದಿತ್ತೆ ಎನ್ನ ಮುಂಡಡಿ ಏತು ಮಲ್ಲ ಪ್ರಸಾದ ಆತನಂದ ಆತನಗ ಎನ್ನ ಅಕ್ಕ ಅರ್ನ ಮೋನಡಾತಿನ ಪಿಂಪಲ್ ತೋಜದು ಪನೊಂದುಲ್ಲೆರ್ ತೂಲ ಎನ್ನ ಮೋನಡಿ ಏತು ಮಲ್ಲ ಆತನ್ ಪಂದ್ ಅಪ್ಪ ಕಲ್ಪನೆ ಚೂರು ಕ್ಲಿಪ್ಸ್ ಪುರದೆತ್ತದ ಎದುರು ಒಂಜಿ ಡ್ರೆಸ್ ತಂಗಡಿಗೆ ಬತ್ತ ಅಲ್ಪ ದಾಲ ಎಡ್ಡೆ ಜಾಂಡಿ ಎಂಕ್ಲೆಗ್ ಇಷ್ಟ ಆಯ್ದಿ ಮೊಕಲ ಡಿಸಪಾಯಿಂಟ್ಮೆಂಟ್ ಫೇಸ್ ತುಲೆ ಏತು ಬೇಜಾರ್ಡಿತ್ತೇರು ಅವು ಪುರ ಆದ ಎನ್ನ ಮಿಗ್ಗೆ ಗೊಬ್ಬನದ ಪೆರೆ ಇಡೀ ಅಂಗಡಿ ಬಲಿ ಬತ್ತ ಇತ್ತಿನೊಂಜಿ ಅಂಗಡಿ ಪೋಯ ಒಂಜಿ ಲಾಯಗ್ ಇಷ್ಟ ಆಪುನಂತೂ ತಿಕ್ಕಿಜಿ ಲಾಸ್ಟ್ಗ್ ಒಂಜಿ ಅಂಗಡಿ ಎಂಕ್ಲೆಗ್ ಹೆಲಿಕಾಪ್ಟರ್ ತಿಕ್ಕಂಡು ಐತ ರೇಟ್ 400-450 ಪಂಡೆ ಇರ್ಬೇಕು ಅಲ್ಪ ಚೊರೆ ಮಲ್ತದ್ ಅಲ್ಪ ಫಸ್ಟ್ ದೆತ್ತಿಜ ಎದುರು ಕೇಕೆ ಬಿತ್ತ ಬರ್ದೆಪ್ಪಗ ಬಂದ ಎದುರು ಬದದ ಲಾಸ್ಟ್ ಅಣ್ಣೆ ಪೋದ ಐನೆ ದೆತ್ತು ಕೊರಿಯರು ದೆತ್ತದು ಕೊರ್ದಿ ಬೋಕ ಆಯ್ನ ಎಕ್ಸೈಟ್ಮೆಂಟ್ ತೂದು ಎಂಕ್ಲೆಗೆ ಮಂಡೆ ಬೆಚ್ಚ ಒಂದುಂಡು ಎನ್ನನ್ನೆ ಪನೊಂದುಲ್ಲೆ ಐಕ್ ಬಲ್ಲು ಕಟ್ಟೆರು ಬಲ್ಲು ಪುರ ಕಟ್ಟದು ಬುಡೋಡು ಇಜಿನ ರಾಪುಂಡು ಪಂಡ್ ಎಂಚಾಲ್ ನಲ್ತುಲೆತ್ತೊಂದು ಬತ್ತ ಇವಾಗ ಗೋಬಿ ಮಂಚೂರಿ ಆಫ್ ಕೋರ್ಸ್ ಮುಲ್ತುರ್ದಕ್ಕೆ ಎಂಕ್ಲ ಬ್ಯಾಟಿಂಗ್ ಸೆಕ್ಷನ್ ಸ್ಟಾರ್ಟ್ ಆಂಡ್ ಫಸ್ಟಿಗೆ ಎಂಗಲ್ ತಿಂದಿನಿ ಗೋಬಿ ಮಂಚೂರಿ ವಿಚ್ ವಾಸ್ ಸೋ ಗುಡ್ ಅನ್ಹೈಜಿನಿಕ್ ಆದಿತ್ತನಲ್ಲ ಎಂಕಂತೂ ಮಸ್ತ್ ಇಷ್ಟ ನೆಕ್ಸ್ಟಿಗೆ ಒಂದು ಪೈನಾಪಲ್ ಬೊಕ ಒಂದು ವಾಟರ್ ಮೆಲನ್ ತಿರ್ತು ಪಾಡ ಎಲ್ಲ ಮಿಗ್ದಿ ಎಂಡರಾತ ಇಂಚನೆ ಎರಡು ತಿಂದಾಲೆ ನೆಕ್ಸ್ಟ್ ಕಮ್ಸ್ ಮೋಮೋಸ್ ವೆಜ್ ಮೋಮೋಸ್ ಎನ್ನ ಮಿಗ್ಗೆ ಒಂಜಿ ಇದ್ರ ಅಡ್ಡ ದಿನ ಉನಂದಿಲಾಗ ಮಲ್ತೊಂದಿತ್ತೆ ಹೆಂಗೆ ತಿಂದದು ಅವಾಗ ಲಾಸ್ಟಿಗೆ ಯಾನ್ ಚೂರು ವೆಜ್ ಮೋಮೋಸ್ ಪೂರ ತಿಂದದ್ದು ನೆಕ್ಸ್ಟ್ ಕಮ್ಸ್ ಐಸ್ ಕ್ರೀಮ್ ಯಾನ್ ತಿಂತಿಜಿ ಆಯ್ನೆ ತಿಂದಿನಿ ಐಬೊಕ್ಕ ಎಂಕಲ್ ಪರ್ನಿ ಅವಿಲ್ ಮಿಲ್ಕ್ ಬೊಲ್ಲಲಕ ಇತ್ತೇನೆ ಬೊಲ್ಲ ನೀರ್ಲಕ ಆಮೇಲೆ ಪಿದೈ ಬಂದಾಗ ಬಂಡಿ ಬರೋಂದಿತ್ತು ನಾನು ಅಲ್ಪನೆ ಒಂದಿನ ಅಲ್ಪಂದೆ ಕೈ ಮುಗಿದು ಚೂರು ಎದುರ್ಬೋದು ಲೈಮ್ ಸೋಡಾ ಲೈಮ್ ಸೋಡಾ ಪರ್ದು ಇಲ್ಲಾಗ ಬರ್ರಿ ಅಂದ್ರೆ ರಿಕ್ಷಾಡ್ ಕುಲ್ಯ ಒಂದಿದ್ದು ಅದನ್ನ ಒಂದು ಜಾಂಗಲ್ ಇರ್ದ ವೀಡಿಯೋ ಮಂತ್ ಹೆಂಗೆ ಅರ್ಥ ಒಂದಿದ್ದು ದಾದ ವೀಡಿಯೋ ಪಂದು ಇಲ್ಲ ಬಂದದ ಎಂಕ್ಲೆಗ್ ಹೆಲಿಕಾಪ್ಟರ್ ಶೋ ಇತ್ತು ಮಿನ ಇಲ್ಲಾರ್ದು ಕಂತಿನ ಸಂತೆರ್ದು ಅವಾಗ ಆತದ ಎಂಕಲ್ ಜೆತ್ತ ದ್ಯಾಟ್ಸ್ ಇಟ್ ಫಾರ್ ಟುಡೇಸ್ ವಿಡಿಯೋ ನೆಕ್ಸ್ಟ್ ವಿಡಿಯೋದೊಟ್ಟಿಗೆ ತಿಕ್ಕುವ ಅಂಡ್ ಆಲ್ ದೆನ್ ಟಾಟಾ ಬೈ ಬೈ ಲವ್ ಯು ಆಲ್.